ಮ್ಯಾಂಚೋ ಸೂಪ್. ನಮ್ಮ ಗುರುಬೈಯಲ್ಲರು ಪಪ್ಪಲ್ಲರು ಸೇತು ಅಮ್ಮ ಜೈ ಶ್ರೀರಾಮ್ ನಿಖಿಲ್ ತೋಂದಲರು AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಯಾನ ಅಚಾಲ್ ಉಬಾರಡ್ಕ ಆಮೇಲೆ ಸೂಪರ್ ಒಂದಿಲ್ಲ ಅಂಚನೆ ಎಂಕ್ಲೆ ಸರ್ಕಸ್ ತುಳು ಮೂವಿಗೆ ಹೋಗಿಲ್ಲ ನಮ್ಮ ರೂಪೇಶ್ ಶೆಟ್ಟಿ ನಿರ್ದೇಶನದ ಸರ್ಕಸ್ ತುಳು ಮೂವಿ ಅಂಚನೆ ಎಂಕ್ಲ ಪಥ ಶಾರ್ಟ್ ಮೂವಿ ರಿಲೀಸ್ ಆಗ್ತದೆ ಮಾತೆಲ್ಲ ತೂಲೆ ಸಪೋರ್ಟ್ ಬಂದ್ಲೆ ನಮ್ಮ ಪಥ ಶಾರ್ಟ್ ಮೂವಿ ಇಲ್ಲ ನಮ್ಮ ರೂಪೇಶ್ ಶೆಟ್ಟಿ ರಿಲೀಸ್ ಬಂತು ಕೊರಿಯರೆ. ನಮಸ್ಕಾರ. ನಾನು ಪಥ ಪನ್ಪುನಂಚಿನ ಒಂದು ಶಾರ್ಟ್ ಫಿಲಮ್ ತುಗೆ ಬಾರಿ ಶೋಕದ ಒಂದು ವಿಷಯ ಉಪ್ಪುನಂಚಿನ ಒಂದು ಎಡ್ಡ ಮೆಸೇಜ್ ಉಪ್ಪುನಂಚಿನ ಶಾರ್ಟ್ ಫಿಲಮ್ ಅಂತ ಬರಲಿ ಸ್ಟೂಡೆಂಟ್ಸ್ ನಂಗೆ ಸೇರೊಂದು ಖಾಲಿ ಮೊಬೈಲ್ ಶೂಟ್ ಮಾಡ್ತಿನಂಚಿನ ಒಂದು ಶಾರ್ಟ್ ಫಿಲಮ್. ಸೊ ಅದು ನಡೀತಿನಾಗ ಎಡ್ಡೆ ಆವಾಡೆ ನಾನು ಅದ್ರ ಎಡ್ಡೆ ಪ್ರಾಜೆಕ್ಟ್ಸ್ ಮಾಡ್ಲಿಕ್ಕೆ ಆವಾಡು ಫ್ಯೂಚರ್ಡ್ ಸಿನಿಮಾಡ್ ಮಾತ್ರ ಅದಕ್ಕೆ ಅವಕಾಶ ಸಿಗ್ಲಿಕ್ಕೆ ಆವಾಡು ನಾನು ಹಾರೈಕೆ ಮಾಡ್ಬೋದು. ವಿಶ್ ದಮ್ ಆಲ್ ದ ವೆರಿ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ರೂಪೇಶ್ ಶೆಟ್ಟಿ. ಅಂಚನೆ ಇತ್ತೆ 6ನೇ ಮೂವಿಗೆ ಎಂಗ್ಲ ಹೋಗೋದಿಲ್ಲ ಫ್ಯಾಮಿಲಿ ಮನಸ್ಸಾದ ಇತ್ತೆ ಭಾರತ್ ಮಾಲ್ GL1 ಮಾಲ್ಗೆ ಹೋಗೋದಿಲ್ಲ. ತಿಂಬಲ್ ಹಿಡಿಯದೇ ಬೇಕಿದೆ, ತಿಂಬಲ್ ಆಗದೆ ಬೇಕಿದೆ. ಈ ಸಿಗಡಿ ಫ್ರೈಯನ್ನು ನಾವು ಬೇಬಿ ಕಾರ್ನ್ ಮಂಚೂರಿಯನ್ ತಿನ್ನಿ. ಬರಾಗಿ ತಿನ್ನುವುದಂದ್ರೆ ಇದು. ಲೈಮ್ ಸೋಡಾ ഉണ്ട്, ചാ ഉണ്ട്, ಆಯ್ತಾ 821 ಇದಾಡ್ ಕದ ನೀ ಎಂತ ಬಂದ ಎಂತ ಸರ್ಕಸ್ ನಾನು ಹೊರಗ್ಲೇ ಎಂಗ್ಲಿದ್ದೆ ಭಾರತ್ ಸಿನಿಮಾಸ್ ದುಲೈಬೈದ ಅಂಚನೆ ಭಾರತ್ ಸಿನಿಮಾಸ್ ದುಲೈ ಬರಡತಿ ಸರ್ಕಸ್ ನೋಡ್ಲೆ ಬೇರ ನಮ್ಮ ಊರ್ದಕ್ಕಲ್ನ ಮೂವಿ ಮಾತೆರ್ಲ ತೂಲೆ ಸಪೋರ್ಟ್ ಮನ್ಪ್ಲೆ ಅಂಚನೆ ನಿನ್ನ ಹತ್ರ ಇದ್ದಲ್ಲ ಟಿಕೆಟ್ ಅಂಚನೆ ನಮ್ಮ ಸರ್ಕಸ್ ರೂಪೇಶ್ ಶೆಟ್ಟಿ ಡೈರೆಕ್ಟೆಡ್ ಬೈ ರೂಪೇಶ್ ಶೆಟ್ಟಿ ನಮ್ಮ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಅಂಚನೆ ರಚನಾ ರೈ ಅವರ ಬೊಕ್ಕ ಕಾಮಿಡಿದ ಗ್ಯಾಂಗ್ ಇಪ್ಪನಂಚಿತನ ಮೂವಿ ಬೈ. ಸ್ಕ್ರೀನ್ 2 ಆಳ್ ನನ್ನ ಬದುಕು ಎಲ್ಲವೂ ಚೆನ್ನಾಗೇ ಇತ್ತು. ಒಳ್ಳೆಯ ಗಂಡ, 2 ಮುಕ್ಕಿನ ಮಕ್ಕಳು. ಆದ್ರೆ ತಂಬಾಕು ಎಲ್ಲವನ್ನೂ ಕೆಡಿಸಿಬಿಡ್ತು. ಈಗ ಹರಡ್ತಿರುವ ಈ ಕ್ಯಾನ್ಸರ್ ನನ್ನ ಮುಖದಿಂದ ಕತ್ತರಿಸಿ ತೆಗಿಬೇಕಾಗಿದೆ.
ನಿಕ್ಕಿದಾದೆ ಚಳಿ ಅಪ್ಪನೆ ಶರಣಣ್ಣ ಮೆಲ್ಲ ಬಲಿಪುಲೆ ಬ್ರದರ್ ದಿನ ಆಗ್ಲ ರಾಪ ಪಾಪ್ಕಾರ್ನ್ ಪೈ ಚೂರೇ ಇರೋದು ಮುಗಿಸದನ್ಸ ಇಲ್ಲ ನಂಗೆ ಸಾಕು ಆಸೆ ಎಂತದೋ ಉಂಟು. Shetty once again back at the ಮೂವಿ ಮುಗಿದು ಇಲ್ಲೆಡೆಗೆ ರೀಚ್ ಆತ ಮೂವಿದ ಬಗ್ಗೆ ಪನೊಂಡ ಭಾರಿ ಶೋಕದ ಮೂವಿ ಎಂಟರ್ಟೈನ್ಮೆಂಟ್ ಇಪ್ಪುನಂಚಿತ್ತನ ತುಳು ಮೂವಿ ತುಳು ಮೂವಿಲೆಡು ಮಾತೆಲ್ಲ ಬಂದ್ಪೇರು ಜಾಸ್ತಿ ಬಲಿಪುಜಿ ಅಂಚ ಇಂಚ ಅಂದು ಬಟ್ ಇತ್ತ ರೀಸೆಂಟ್ ಟ್ರೆಂಡ್ ಹಿಡ್ತುನಾಗ ನಮ್ಮ ತುಳು ಮೂವಿಲ ಹೈಯೆಸ್ಟ್ ಬಲ್ತೊಂದುಂಡು ಲೈಕ್ ಎಕ್ಸಾಂಪಲ್ ನಮ್ಮ ಅರ್ಜುನ್ ಕಾಪಿಗಾರ್ಡನ ಚಂಡಿಕೋರಿ ಆದಿಪ್ಪು ನಮ್ಮ ವಿನೀತ್ ಅಣ್ಣನ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆದಿಪ್ಪು ಇತ್ತ ರೂಪೇಶ್ ಅಣ್ಣನ ಬತ್ತನ ಅಂಚಿತನ ಗಿರ್ಗಿಟ ದುಂಬು ಬತ್ತನ ಗಿರ್ಗಿಟ ಆದಿಪ್ಪು ಇತ್ತ ಸರ್ಕಸ್ ಆದಿಪ್ಪು ಇಂಚನೆ ನಾನ ಒಂಜಾತ್ ಮೂವಿಲು ತುಳು ಮೂವಿ ಇಡ್ಲ ತುಳು ಭಾಷೆ ಇಡ್ಲ ಒಂಜಾತ್ ಒಂಜಿ ಪುಗರ್ತನ ಪಡೆಯೊಂದು ಒಂದು ಖುಷಿತ ವಿಚಾರ ಅಂಚನೆ ಮೂವಿದ ಬಗ್ಗೆ ನೋಡಲ್ಲ ಭಾರಿ ಶೋಕದ ಮೂವಿ ಮಾತೆಲ್ಲ ತೂವಡು ಈ ಮೂವಿನ ದಯಪಂಡ ನಮ್ಮ ಊರದಕ್ಲೆ ಮಂತನಂಚಿತನ ಮೂವಿ ನಮ್ಮಕ್ಲೆ ಮಂತನಂಚಿತನ ಮೂವಿನ ನಮ್ಮ ಸಪೋರ್ಟ್ ಮನ್ಪೊಡು ಅಕ್ಲೆಗೆ ಸೊ ಅಕ್ಲೊಂದು ಜಾತ್ ಒಂಜಿ ಇನ್ವೆಸ್ಟ್ ಮಂತಿಪ್ಪೇರು ಒಂಜಿ ಮೂವಿಗೆ ಬೋಡಾದು ಸೊ ಅಕ್ಲ ಒಂಜಿ ಅಕ್ಲೆಗೆ ಲಾಭ ಪನಂಚಿತನ ಬೇಲೆಲ್ಲ ನಮ್ಮಡ್ದ ಅವಳು ಸೊ ನಮ್ಮ ಕಾಸು ಕೊಡ್ದು ಮೂವಿ ತೂಪು ನಡೆದವರ ಒಂಜಿ ಪಾರ್ಟ್ ಒಂಜಿ ನಮಕ್ ಒಂಜಿ 200 ರೂಪಾಯಿ ಟಿಕೆಟ್ ಕೊರಂಡ ಐಟ್ ಒಂಜಿ ಅಮೌಂಟ್ ಪ್ರೊಡ್ಯೂಸರ್ಗೆ ಹೋಗ್ಕೊಂಡು ಆ್ಯಕ್ಟರ್ಗೆ ಹೋಗ್ಕೊಂಡು ಅಂಚನೆ ಐಟು ಇತ್ತನ ಇಡೀ ಟೀಮ್ ದಾಖಲೆಗೆ ಹೋಗ್ಕೊಂಡು ಸೊ ಮಾತೆಲ್ಲ ಥಿಯೇಟರ್ಗೆ ಹೋದು ಮೂವಿ ತೂಲೆ ಅಂಚನೆ ರೂಪೇಶ್ ಅಣ್ಣಗೆ ಈ ಬ್ಲಾಗ್ದ ಮುಖಾಂತರ ಏನು ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ದಯಂದ್ಕೇಂಡ ಎಂಕ್ಲನ ಪಥ ಶಾರ್ಟ್ ಮೂವಿನ ರಿಲೀಸ್ ಮಲ್ತು ಕೊಡ್ತಾರೆ ಸೊ ಇರ್ನ ಬಿಸಿ ಶೆಡ್ಯೂಲ್ಡ್ಲ ಇರ್ ಬರ್ತದೆ ಎಂಕ್ಲೆನ ಮೂವಿಗೆ ಬೋಡೋದು ಎಂಕ್ಲೆನ ಒಂಜಿ ಟೀಮಿಗೆ ಬೋಡೋದು ಹೊಸ ಟೀಮಿಗೆ ಬೋಡೋದು ನಿಕ್ಲು ಸಪೋರ್ಟ್ ಮಾಡ್ತಂದಿದ್ದಾರೆ ಸೊ ನಿಕ್ಲು ಆತ ಬಿಸಿ ಇಪ್ಪನಾಗ ಎಂಕ್ಲೆಗೆ ಸಪೋರ್ಟ್ ಮಾಡ್ತಾರೆ ಸೊ ಎಂಕ್ಲು ಈರೆಗೆ ಸಪೋರ್ಟ್ ಮನ್ಪುನೆ ಎಂಕ್ಲೆನ ಕರ್ತವ್ಯ ಸೊ ಎಂಕ್ಲೆ ಇಡೀ ಫ್ಯಾಮಿಲಿದಕ್ಕೆ ಸೇರಿದು ಸರ್ಕಸ್ ಮೂವಿಗೆ ಹೋಗ್ತಾ ಎಂಕ್ಲೆ ಮಾತ ಮೂವಿಗೆಲ್ಲ ಪೋಂದಿಪ್ಪ ದಯಪಂಡ ನಮ್ಮಕ್ಲೇನ ಸಪೋರ್ಟ್ ಮನ್ಪುನೆ ನಮಕ್ ಇಪ್ಪೋಡು ದಯಪಂಡ ನಮ್ಮಕ್ಲೇನ ಏಪಲ್ಲ ನಮ್ಮ ಗುರುತು ಪಟ್ರ ಬಲ್ಲಿ ಸೊ ಈತ ಪನೊಂದುಲ್ಲ ಮೂವಿದ ಕಾಮಿಡಿ ಸೀನ್ಸ್ ಮಸ್ತ್ ಕಾಮಿಡಿ ಅದುಂಡು ದಯಪಂಡ ಒಂಜಿ ಎಲಿಮೆಂಟ್ ಉಂಡು ಐಟ್ ಐನ್ ದಾದಂತ ಪನ್ಪುಜ್ಜಿ ಬಟ್ ಕ್ಲೂ ಕೊರ್ಪೆ ಎಂಚಿನ ಪಂಡ ಒಂಜಿ ಎಲಿಮೆಂಟ್ ಸುಮಾರು ಮೂವಿಲೇಡು ಬತ್ತುಂಡು ಅವು ಅರ್ಜುನ್ ಅಣ್ಣನ ಮೂವಿಡ್ ಸ್ಟಾರ್ಟ್ ಆಯ್ನವು ಫಸ್ಟ್ಗೆ ಆ ಎಲಿಮೆಂಟ್ ಅವು ಸ್ಟಾರ್ಟ್ ಅದು ಈ ಸರ್ಕಸ್ ಮೂವಿಡ್ ಐನ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಕೊನೊತ್ತೀರಿ ಸೊ ಐನಂತೂ ನಿಕ್ಲೆ ತೂವೋಡೆ ಆ ಒಂಜಿ ಸೀನ್ ಗಂಡ್ಲ ನಿಕ್ಲೆ ಪೋದು ಈ ಸರ್ಕಸ್ ಮೂವಿ ತೂವೋಡು ಆ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಆ ಒಂದು ಸೀನ್ ಮಾತ್ರ ಐಟ್ ಭೋಜರಾಜ್ ಮೊಹಮ್ಮದ್ ಸರ್ನ ಆಕ್ಟಿಂಗ್ ಆ ಒಂಜಿ ಪನ್ಪುನ ಡೈಲಾಗ್ ಆದಿಪ್ಪು ಅರವಿಂದ್ ಸರ್ನ ಒಂಜಿ ಡೈಲಾಗ್ ಆದಿಪ್ಪು ರೂಪೇಶ್ ಅಣ್ಣನ ಡೈಲಾಗ್ ಆದಿಪ್ಪು ನೆಕ್ಸ್ಟ್ ಲೆವೆಲ್ ಉಂಡು ಆ ಒಂಜಿ ಸೀನ್ಡ್ ಸೊ ಐನು ತೂಲೆ ಬುಕ್ಕದ ಪಂಡ ಇಡೀ ಮೂವಿಯೇ ಭಾರಿ ಶೋಕ್ ಉಂಡು ಒಂಜಿ ಎಡ್ಡೆ ವಿಷಯನ ಪನ್ಪುನಂಚಿತ್ತನ ಮೂವಿ ಮಾತೆಲ್ಲ ತೂವೋಡು ಲಾಸ್ಟ್ಗೆ ಒಂಜಿ ಏರೆಗ್ಲ ಹಾಳಾಯರ ಬಲ್ಲಿ ಮಾತೆರೆಗ್ಲ ಎಡ್ಡೆ ಆವಡು ಪನ್ಪುನ ಒಂಜಿ ಕಾನ್ಸೆಪ್ಟ್ ಈ ಮೂವಿ ಮಲ್ತದಿರು ಸೊ ಅಕ್ಲೆಗ್ಲ ಎಡ್ಡೆ ಆವಡು ನಮಕ್ಲ ಎಡ್ಡೆ ಆವಡು ಮಾತೆರೆಗ್ಲ ಎಡ್ಡೆ ಆವಡು
ಸೊ ಈ ವ್ಲಾಗ್ ಇಡೆಗೆ ಎಂಡ ಒಂದು ಇಂಚಿತನೇ ವ್ಲಾಗ್ಸ್ ಬೋರ್ಡ್ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ ಲೈಕ್ ಮಂಪ್ಲೆ ಶೇರ್ ಮಂಪ್ಲೆ ಕಮೆಂಟ್ ಮಂಪ್ಲೆ ಅಂಚನೆ ಸೈಡ್ ಬೆಲ್ಲ ಬಟನ್ಲ ಗೊತ್ತಲೇ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ